Maduro nama. Nama na. Madmig panamurug. Erna. Awai nabi na madmig. Mama na maga. Mamu nama kan. Bawa nama madmega. Bawa na madmig. Pi. Portan teh. Portan de. Woi. Kuliah pan. Ini kali seakan aku katon nilera na. Katon nilera de. Portan. Itu bego nama itu duduk tu nih tu. Patagalan kan. Pata. Kui. Ready? Like. Video man boleh. तू होगी बातों तू ये बातों तू होगी मुंडे दी पतंगा वाली की तू है उड़ी दी होगी मुंडे दी हिलते चलती टुक करती मेकअप तू करती अंग्रेजी पढ़ती जिप तू करती जिप कोई शादी विक्टोरिया तू कहती बिग पूरा लंदन चमकदा ओ जदों नचे पैंदी पूरा लंदन चमकदा तू कहती बिग पैंदी पूरा लंदन चमकदा ओ जदों नचे पैंदी पूरा लंदन चमकदा
ಅವ ಹಿಂದೆ ಹಿಂದೆ ಹೋದೆ ನಾನು ತುಂಬಾ ಹಿಡಿಸಿ. ಭಲೆ ಭಲೆ ಅಲ್ಲ ಚಿಕ್ಕ ಬತ್ತಿರಿತ್ತು. ಯಾವ ಮಾರ ಬಲ್ಲೆ ಈ ಇರ್ಲಾನೆ ಬರ್ಕೊಂಡು ವಿಡಿಯೋ ఇప్పుడు వర్పు చేయరు మార ఏరి అసలు పండేరు చిన్న ధను బిరువా ఆయన నన్ను పెడుతు పొన్నెత్తిన వాళ్ళని పొన్నుండా బరడు పొన్ను బరడు ఇంకో అందు వరకు డాన్స్ ఇచ్చాంబే డాన్స్ ఓనసాత్ మన్పుకనమ్మా ಮುಲ್ಪ ಏ ಇಗ್ಲು ಡ್ಯಾನ್ಸ್ ಅಂದ್ರೆ ಬಾರಿ ಬಿಡ್ತಾರೆ ಎಂಗ್ಲಿ ಟೈಮ್ ಸಿಕ್ಕಿತ್ತು ಬಂದು ಟೈಮ್ ಮತ್ತೆ ಎಂಗ್ಲು ಪರ್ಮಿಷನ್ ಕರೆಕ್ಟ್ ಬಂದು ಇಗ್ಲು ಮೂಜನೆ ಉಂಟು ನಲಿಪೋ ಒಕ್ಕಲ ಅದು ಎಂಗುಲ ಆಗ್ತದ ಏತು ಎಂಗುಲ ಆದ್ಮೇಲೆ ಬಂದು ಒಂದು ಏನು ಒಂದು ಎಪ್ಪನ ಮೂಜನೆ ಆಗ್ತದೆ ನಲ್ಲಾರ ಬೊಕ್ಕ ಇಲ್ಲ ಎಕ್ಕುಮನ್ ಪಾತಿತ್ತು ದೊಡವ ಬತ್ತೇರಿ ಎಂಗಲ ಹಿರಿಯ ಮೆಂಬರ್ ಹಾ ದಾಲೆಜ್ಜಿ ಬಲೆ ಎಸ್ ರಡ್ ಓನಸ್ ಮನ್ಪಲೆ ಬೋಲೆ ಓನಸ್ ಮನ್ಪಲೆ ಎಣ್ಣೆ ಎನ್ನ ಅದು ನಮ್ಮ ಮಗ್ನೆ ಆಬುಜ ಓ ಹಾ ಬಾ ಓನಸಂಡ ಮಕ್ಕಳು ಓದ್ಲೇನು ಅಪ್ಪಿ పోయరా బాబు బొలిపునే బొలిపునే ఫోటో తెప్పుక బల్లి టాటా ಅಲ್ಲ ಬಾಟ ಬರ್ತೀನಿ ಬೊಲಿಪುನ ಬಾಬು ಬೊಲಿಪುನ ಅಲ್ಲೇ ನಾಟಕ ಅನ್ಪುನಾ ಅದೇ ಅಲ್ಲೇ ರಡ್ರೇಟ್ ಬರೋದುಂಟು ಫೋಟೋ ಅಂಜಲಿ ಸೇರು ಏರ್ ತುಲೆ ಎಲ್ಲ ಎಂತು ರಜತ್ ಮನಸ್ಸುಗಾ ಅಸನಾಗಿ ಅನ್ಪುಣಾ ಕೈದೆಕ್ಕು ಚೆಡ್ಡ ಜಾಗಜ್ಜ ಸೂಪರ್
ಮೆಲ್ಲ ಮೆಲ್ಲ ಮಾಮ ಅವನೊಂದು ಪ್ಲೇಟ್. ನೀರಲ್ಲಿ ಪಡೆಯುತ್ತಿನ ತಲೆ ಭರ್ಜರಿ ಭೋಜನ. ಸಕ್ಕರೆ ಒಂದು ಪ್ಲೇಟ್ ಕೊಣ ಯಾರ ಪ್ಲೇಟ್ ಮತ್ತೊಂದು ಪೋಪುಣ್ಣ ಮನೆ ಅದು ಸತ್ಯ ಸುಲ್ಲತ್ತೆ. ಪ್ಲೇಟ್ ದಕ್ಕೆರ ಹಾಕ್ಲಿಕ್ಕೆ ಬರ್ಚಾಗ್ಲಿ. ನಿಗ್ಲೇ ಒಂದು ಪಟಾಣೆ ಮಾರ್ರೆ ನಿಗಲು ಮದ್ನೇ ಒಯ್ದಿನ ಅದು ಫೋಟೋ ತೆಪ್ಪರ ಐದಿನ ಅದ ನಿಮ್ಗೆ ಮದ್ನೇ ಒಯ್ದಿನ ಫೋಟೋ ತೆಪ್ಪರ ಐದಿನ. ಡ್ಯಾನ್ಸ್ ನಿಗಲು ಯೂಟ್ಯೂಬ್ ಕೊಡ್ತೋಲೆ ಲಿಂಕ್ ಮಾಡಿದೆ ನಿಗ್ಲಿ. ഞാൻ കാറ്ററിംഗ് താനവ ഉള്ളി ഓ പല്യ ಗಂಟು ಬೆನ್ನ ಅಂತ ಬಾರಿ ಇಟ್ಟು ಬೆಂಡೆಕಾಯಿ ಬಸಳೆ ನೋಡಿ ಇವಾಗ ಮುಟ್ರೆ ಒಳ್ಳೆ ಕೈ ಒಂಜಿ ತೆಗೆದು ಬರ್ಕ. ಅಲ್ಲ ನಾವು ಆಯ್ತು ನಿಜ ಅಮ್ಮ ಅಮ್ಮ ಮಜಿನರಮ್ಮ ಅಮ್ಮ ಮಜಿ ಮನ ಪೆರಿಕೊಂಡು
अरे बंद चोर किरा अंदे बले ना ना नुप्पाळ कने क्रमांचा नुप्पाळ क्रमांचा रहता ओय बोलो पाटले हां अच्छा अरे बड़ा अंदे पत्तले कೈಲಿ दिले अंदे ನೇರ್ ಪತ್ಲೆ ಇಂಚ ಅಣ್ಣ ಅಂಚ ಅಂತ ಕೈಲಿ ದೀದಾಯ್ತಾ ಪೆನ್ನಂಟಿ ಆಯ್ತಲೆ ಹೊರ ಮುದ್ಲೆ ಮೂಲು ನಾನಿ ಪಾಡ್ಲೆ ಲಕ್ಲೆ ಲಕ್ಕೊಡು ಬಲಸಲೆ ನುಪ್ಪಲಸಲೆ ತಿಂಗಳು ಬಿಡ್ಲೆ ಪಿರಾಡ್ ಬಿಡ್ಲೆ ಹಾಗೆ ಬಿಡ್ಲೆ ಮಜಮಲಕ್ಕ ತಿರ್ಗಿಲಿಗೆ ಚೋರಿ ಮಜಮಲಕ್ಕ ಯಾವ ಮನಸ್ಸಿಗೆ ಖಂಡಿತ